ನಮ್ಮ ಒಂಜಿ ಕಬಾಟ್ ಮಲ್ದತುಲೆ. ಸೊ ಐಕ್ ಇಂದು ನೆತ್ತನೇನಾ? ನಡೆ ಸೈಡ್ ಬರ್ಪು ಡ್ರೆಸ್ಸಿಂಗ್. ಫೈನಲಿ ಗಹನ ರಿಸಲ್ಟ್ ಎಂಕ್ಲ ಕೈಟುಂಡು. ಗಹನ ರಿಸಲ್ಟ್. ಅಮ್ಮ, ಮ್ಯಾಥ್ಸ್ ಎಂಕುಲು ಎಲ್ಲ ಕಡೆ ಬಾರಿ ಸರ್. ಗಹನ್ ತಿಂಡಿ ತಿನ್ನೊಂದುಲ್ಲೆ ರತ್ನಕ್ಕನವ್ಲು. ಏನಂದು ಕಪ್ಪ ರೊಟ್ಟಿಲ ಕಾಯ್ದಾಲ ಬೊಕ್ಕ ಬೊಕ್ಕ ಬಟಾಟೆಲ ಕಜಿಪು. ಹಾಂ, ಏಪಾ? ಹಾಯ್, ನಮಸ್ತೆ. Karavali kitchen and blogs YouTube channel ಮಾತಿರ ಸ್ವಾಗತ. ಎಂಕಲ್ನ ರಿಸಲ್ಟ್ ಐಕ್. ಸೊ ಎಂಕುಲು ಯಾನಮ್ಮಲ ರಿಸಲ್ಟ್ ಬೇರೆ ಪೋಂದಿಲ್ಲ ಆತೆ. ಓಕೆ, ನಮಗೆ ಇಂಟ್ರಡಕ್ಷನ್ ಕೊರಿಯೆ. ಸೊ ಎಂಕುಲಿನಿ ಗಹನ ರಿಸಲ್ಟ್ ತೂವರೆ ಪೋಂದುಲ್ಲ. ಸೊ ಗಂಟೆ ಆತನ 9:30. ಅಂಚೆನೆ ಆಯ್ನ ರಿಸಲ್ಟ್ ತೂದು ಹೊಸ ಇಲ್ಲ ಪೋಂದುಲ್ಲ. ಸೊ ತೂಕ ಆಯ್ನ ಮಾರ್ಕ್ಸ್ ಮುಲ್ಪ ತೋಜಾರ ಆ್ಯಂಡ್ ತೋಜಾವ ಹೆಚ್ಚಿನ. ಪಾಸ್ ಆ ಫೇಲ? ಇತ್ತೆ ಫೇಲ್ ಏರ್ಲ ಆಪುಜೆರ್, ಪಾಸೇ ಮಾತ. ಬಟ್ ಅವನಿಗೆ ಸ್ವಲ್ಪ ಹೆದರಿಕೆ ಉಂಟು. ಅಮ್ಮ, ನಾನು ಮ್ಯಾಥ್ಸಲ್ಲಿ ಎಂತ ಬರೀಲಿಲ್ಲ, ನಾನು ಫೇಲ್ ಫೇಲ್ ಅಂತ ಹೇಳಿ ಅವನ ಮನಸ್ಸಲ್ಲಿ ಉಂಟು. ಅಲ್ಲ ಅಲ್ಲ, ನೀವು ಬೈಬಾರ್ದು, ನೀವು ಹೊಡಿಬಾರ್ದು ಅಂತ ಬೆಳಿಗ್ಗೆ ಶುರು ಮಾಡಿದ್ದಾನೆ. ಮತ್ತು ಅಂಚ. ಸೊ ಪುಯ್ ಆಯ್ನ ರಿಸಲ್ಟ್ ಎಂಚ ಉಂಡು. ಫೈನಲಿ ಗಹನ ರಿಸಲ್ಟ್ ಎಂಕ್ಲ ಕೈಟುಂಡು. ಗಹನ ರಿಸಲ್ಟ್. ಅಮ್ಮ, ಮ್ಯಾಥ್ಸ್ ಎಂಕುಲು ಎಲ್ಲ ಕಡೆ ಬಾರಿ ಸರ್. ಮ್ಯಾಥ್ಸ್ ಸೇಮ್ ಎಲ್ಲ ಕಡೆ ಇದುಲೆ ಗಹನ marks card. So promoted 3. So ಅಮ್ಮೇರ್ ಬಂತೀರು ಊರೆಟ್ಲ ಎಷ್ಟು ಮಾರ್ಕ್ಸ್ ಇತ್ತಂಡ ಗಾನಿಗೆ ಸೈಕಲ್ ಉಂದು. ಇತ್ತೆ ಸೈಕಲ್ ಬೋಡು ಆಯ್ನ ಬಟ್ಟೆಗ ಆಯ್ ದುಂಬುರ್ಚಿ ಕೇಂಡದ. ಸೈಕಲ್ ಬೋಡೆ. ಅಂದ ಅಂದ ಮಾರ್ಕ್ಸ್ ಇದೆ ತುಲೆ. ಒಂದು ಮ್ಯಾಥ್ಸ್ ಒಂಜಿ 39, ಬೊಕ್ಕ ಪೂರ ಎಡ್ಡೆ ಮಾರ್ಕ್ಸ್ ಇದೆ. ಸೊ ಬಟ್ ಒಂದು ಮಾರಯ್ಯ 39. ಮನಸ್ಸು ಚಂಚಲ ಅಂಚದ ಮ್ಯಾಥ್ಸ್ ಕಮ್ಮಿ. ಎಂಜ ಚಂಚಲ? ಒಂದು ಕಾನ್ಸಂಟ್ರೇಷನ್. ಕಾನ್ಸಂಟ್ರೇಷನ್ ಗೋಜಿ ಪನ್ನರ್ತ ಮ್ಯಾಮ್ ಅಮಸರ ಆಗಿ ಒಂಚೂರು ಜಾಸ್ತಿ. ಬಡ ಯಾನೆ ಆವಡು, ಯಾನೆ ಫಸ್ಟ್ ಆವಡುಂದು ಅತಗಾನ ಬರೆದು ಯಾನೆ ಫಸ್ಟ್ ಆವಡುಂದು ಅಮಸರ ಆಗಿ ಒಂಚೂರು ಓ ಯೋಚನೆ ಮಲ್ಪನ ಶಕ್ತಿ ಇಜ್ಜಿ ಅತ. ಸೀದೈತೆ ನಮ್ಮ ಇಲ್ಲದಡೆ ಹೋದಲ್ಲ. ವರ್ಕರ್ ಬೈದೇರಾ ಏನಂದ್ ಗೊತ್ತುಜ್ಜಿ. ಸುದ್ದಿ ಇಜ್ಜಿತ್ತೆ ಪೋದು ಓಡು ಏರ್ ಬೈದೇರು ಏರ್ ಬೈಚೇರು. ತೊಟ್ಟೆ ಉಂಡು ತೊಟ್ಟೆ. ಓಕೆ, ನಮ್ಮ ಒಂಜಿ ಕಬಾಟ್ ಮಲ್ದತುಲೆ. ಸೊ ಐಕ್ ಇಂದು ನೆತ್ತನೇನಾ? ನಡೆ ಸೈಡ್ ಬರ್ಪು ಡ್ರೆಸ್ಸಿಂಗ್ ಟೇಬಲ್. ಅತಿ ಅಂದು ಸರಿ ಇಂದು ಪಿಲುಂಡಾ? ಹ್ಞೂ. ಕಬಾಟ್ ತೋಜ್ಪಾಲೆ. ತೋಜುಂಡು. ಇಚ್ಚುವಲ್ಲಿ ಮುಟ್ಟ ಬತ್ತು ತೋಜ್ಪಾಲೆ. ಹೊಸ ಇಲ್ಲ ಒಂಜಿ ಕಬಾಟ್ ಮಲ್ದ ಇಂಗುಲು. ಇಂದು ಈ ಒಂದು ಎನ್ನ ಪೂರ ಎನ್ನ ಪುಟ್ಟು ಜಾಗ. ಅಂದ್ ಮಿತ್ತದ ಶರ್ಟ್ ದೀವರೆ. ಅತ್ತ ಎನ್ನ ಸೀರೆ ಜೇಟ ಬೊಕ ಒಂದು ಪೂರ ಮೊಕಲ. ಒಂದು ಗಹನ್ನ ಒಂದು ಇರ್ನ ಇತ್ತು ಗೊತ್ತಾಗಲ್ಲ. ಇದು ಮಾತ್ರ ಎನ್ನ ನಿರ್ಮಲ ಅದು. ಇದು ಯಾವುಜಿ ಸತ್ಯ ಯಾವುಜಿ ಖಂಡಿ ಖಂಡಿತ ದಿನದಲ್ಲಿ. ಸೊ ನಮ್ಮ ಬ್ಲ್ಯಾಕ್ ಕಲರ್. ಬ್ಲ್ಯಾಕ್ ಆತ, ಬ್ರೌನ್ ಬ್ರೌನ್. ಸೊ ನಮ್ಮ ಕಂಡಿ ಬ್ರೌನ್ ಬ್ಲ್ಯಾಕ್ ಆತಂದು. ಗ್ಲಾಸ್ ಬ್ಲ್ಯಾಕ್. ಹಾಂ, ಒಂದು ಬ್ರೌನಾ? ಹ್ಞೂ, ಶಟರ್ ಬ್ರೌನ್. ಹಾಂ, ಉಂಟನೆ ಒಂಜಿ ಹೌದನೆ ನಾಳೆ. ಅವು ಪಂಡ ಒಂದು ಪಿರಾಡು ಅಂಚಿಡ್ ಕೂಡ ಇಲ್ಲಿ ಕಟ್ಟಿಯಾಡ. ಅಂಚಿಡ್ ಇಂದೆತ ಪೋನ ಮನ ರೋಡ್ ಆತವು. ಐಕ ಅವು ಅರ್ಧ ಓಪನ್ ದೀವರೆ, ತಿರ್ತದ ಬಂದ್ ಮಂತ್ ಮಿತ್ತದ ಓಪನ್ ದೀವರೆ ಅಂಚ. ಹಂಗೆ ಇದು ನಾಲ್ಕು ನೋಡಿ, ಒಂದು ನಾಲ್ಕು. ಡಬಲ್ ಶಟರ್ ನಾಲ್ಕು. ಡಬಲ್ ಸೈಡ್ ಗೊತ್ತುಂಟಾ? ಡಬಲ್ ಶಟರ್. ಇದು ಡಬಲ್ ಸೈಡ್ ಕಡ್ಡಿ ಮುಂದುಲೆ ಎಂಕಲ ಡ್ರೆಸ್ಸಿಂಗ್ ಟೇಬಲ್ ಮುಡುಬೆ ಡ್ರೆಸ್ಸಿಂಗ್ ಟೇಬಲ್. ನಾನು ಐದು ಒಂದು ಮಲ್ಪ ದೊಡ್ಡ ರೈಟ್. ಅಂಚೆ. ಐಕ್ ಹೊರ ಹಾಲು ಏನು? ಜೋ ಜೋ ಜೋರ್ ಬರ್ತೀವಿ ಏನು? ಕಿಚನ್. ಗಾನ ಕೀ ತಾಲ್ ದಕಡು ಪಂಡ ಪೋಂಡು ಬೊಕ್ಕ. ನಾನು ಕೀದಿಲ್ಲ ಕಿಚನ್. ಕಬಟ್ಕೊನ ತಾಗುನ ದಯ ಬುಡ್ದು ಹೋಯರ ಗೊತ್ತುಜಿ ಕೇ. ಬಾಕಿಲ್ ಪೂರ ತಿಕ್ಕದಾತ. ಸತೀಶಣ್ಣ. ಹ್ಞೂ. ಬಾಕಿ ತಿಕ್ಕದ ನಿಂಗೆ ನೆನಪೇ ಇದ್ದಿದ್ದು. ಇನ್ನು ಹೆಂಗ್ ಗೊತ್ತಿದ್ವಿ? ಅಮ್ಮ. ಹೋಯ್ತು. ಹ್ಞೂ, ಬಾಕಿ ಯಾ ತುಲೆ ಬಾಕಿ ತುಲೆ. ಕಿಚನ್ ఆయనకి ಸತ್ಯ ಎಮ್ಮ ಪಲ್ಲಕ್ಕ ಕಿಚನ್. నీకు పెయింట్ కొరండా? ಪೇಂಟ್ ಏನು ఉందా? మరి చూడప్పా. యా. అంత ಹ್ಞೂ. ಇದು ಕಿಚನ್ ಮಾಡ್ಕೊಡಂದ್ರೆ ಸತೀಶ್ ನಾನು ಕಾಂಟ್ಯಾಕ್ಟ್ ಮಾಡ್ಬಿಡಿ ಅದ. ಎದುರ್ದ ಕಂಡಿಂದು ವೈಟ್. ನಿಕ್ಕು. ವೈಟಾ? ಹ್ಞೂ. ಒಂದು ಬಾಲಂడి ಇದು ಸಿಂಕ್ ಬರುತ್ತೆ ತಿಕ್ಕವು ಚೇರು ಪುರ್ಸೊತ್ತಿಜ್ಜೆ ಮಾರ್ರೆ. ನಮ್ಮ ಉಂಜಿದಿಂದ ಬೇಲೆ ರೀ ಮಲ್ತು ಬರಬ್ಜ. ಹ್ಞೂ, ಅಪ್ಪನಂದೆ ಟೈಮ್ ಇಜ್ಜತ್ತ ನಮಕ್ ಪುರ್ಸೊತ್ತು ಇಜ್ಜತ್ತ. ಎಲ್ಲ ಗೋಡಿ ಪುರ್ಮಲ್ ಪೂಜೆ. ಅಲೆ ಹಾನಿ. ಬ್ರಷ್. ಏ ಲಕ್ ಲಕ್ ಧೂಳ್ ಬರ್ಬುನು. ನಾಲ್ಕು ನಾಲ್ಕು ಒಂದು. ಹಾಂ. ನಾಲ್ಕು ಒಂದು. ಓ ಅವೇನಾ ತೆಂಗೆ ತೆಂಗೆ ಮನ್ಕುಲ ಗಾನ ತೆಂಗೆ ತೆಂಗೆ ಮನ್ಕು ಉಂತು ಮೇ ಗೋಡೆ ರಟ್ಟ ಮೇ. ಗೋಲಿ. ಅಲ್ಲ. ಕೂಡ ಬೇಲೆ ಮಂತಿ ಮೂರು ಉಂಟು ಜೋಲ. ಅಮ್ಮ, ಇಡೆ ಬೋರಂಡ ಉಡುಪಿಗೆ ಬೊಕ ಉಡುಪಿ ಬೋರಂಡ ನಾನು ಮಂಡ ಪಕ್ಕಡನಾ? ಹಸ್ಬೆಂಡ್ ಎಂಕ್ಲೆನ್ ಮುಟ್ಟು ಸೀದಾ ಬಾಡಿಗೆ ಬೇರು ಎಂಕಲ್ ಇತ್ತೆ ಸೀದಾ ರತ್ನ ಕಾಡೆ ಪೋಂದುಲ್ಲ. ಅದಕ್ಕಾನ ಗಾನಗೆ ಸೈಕಲ್ ಬೋಡ್ಗೆ ಸಾನಿ ಒಕ್ಕನ ಗಾನ್ ತಿಂಡಿ ತಿನ್ನೊಂದುಲ್ಲ. ರತ್ನಕ್ಕನ ಅವಳು ಏನೊಂದು ಕಪ್ಪ ರೊಟ್ಟಿಲ ಕಾಯ್ದಾಲ ಬೊಕ್ಕ ಬೊಕ್ಕ ಬಟಾಟೆಲ್ಲ ಕಜಿಪು ಶೋಕುಂಡತ ಚಾದಿ ಒಂದುಲ್ಲೇರು ಪಾಪ ಎಂಕ್ಲೆಗೋಸ್ಕರ ತಾ ತಿಂದೆ ನದ. ಪ್ರೇಮ. ಪ್ರೇಮ. ತಿನ್ನಿ. ನೀರು ಪ್ರೇಮ ಕೇಳಿದ. ಹಾಂ, ನೈಸ್ ನೈಸ್ ನಾ, ಸೂಪರ್ ಕಜಿಪ್ನಾ ಅದರ್ತలేదు ಶೋಕ್ ಉಂಡು. ಪಾಪ ಮೇರೆಗೆ ಜಾಲಾಡ್ ಪರ್ನೆ ಒಂಜಿ ದಿನ ಬೋಡು ತೋಲ ಜಾಲುಂಟು. ಪೊಸ ಇಲ್ಲ ತೈತುರ್ದ ರಡ್ಡ್ ಕಂಡಿ ಇಲ್ಲ ಕುಲ್ಲದಾಂಡ್ ಬೊಕ್ಕ ಕಬಾಟ್ಲಂಚನೆ ಫಿಟ್ ಮಲ್ತೊಂದುಲ್ಲೆರ್. ಓಕೆ, ಹಿಂಗುಲು ಇಲ್ಲಾಗ ಬತ್ತ. ಸೊ ಎನ್ನ ಹಸ್ಬೆಂಡ್ ಒಂಜಿ ಇಲ್ಲೊಕ್ಕೆಲ್ ಪೋಯೆರ್ ಅರ್ನ ಫ್ರೆಂಡ್ನ ಇಲ್ಲೊಕ್ಕೆಲ್ಗೆ. ಅಂಚಾದ್ ಎಂಕ್ಲೆನ ಇಲ್ಲ ಮುಟ್ಟ ಬುಡಿಯೆರ್. ಸೊ ಇನಿ ಯಾನ್ ಎಂಕ್ಲೆ ಸ್ಪೆಷಲ್ ಕಜಿಪ್ ಮಲ್ದೆ, ಅವು ಎತ್ತೋಜ್ ಪಾವೆ ಗೊತ್ತುಂಡೆ. ಕೋರಿ ಸುಕ್ಕ. ಕುಕ್ಕುಲ ನುಂಗೆಲ್ಲ ಸ್ಪೆಷಲ್ ಕಜಿಪು. ಅಲ್ಲ. ನುಂಗಲ್ ತೋಜ ಬಲೆ. ನುಂಗೆಲ್ ತೂತಿನ ಹೆಜ್ಜೆ ಕನ್ನಡ ಅಲ್ಲೇ ತೂ ಬರ್ಪುಜಿ ಮೇ ಕುಕ್ಕುಲ ನುಂಗೆಲ್ಲ ಅಲ್ಲ ರಡ್ಲ ಉಂಡಲ್ಲ. ಸೊ ಇಂಗ್ಲಿಗೆ ನೀ ಬೈಯಾಗ ಸ್ಪೆಷಲ್ ಕಜಿಪು ಮಧ್ಯಾಹ್ನ ಕಾಣೆ ಮೂಲು ತುಲಿ ಬೇರೆ ಪಿರ ಬೂದು ಅಣ್ಣ ಓಲಿತುವ. ಸೊ ಕಾಣೆದ ತುಲಿ ಪೀರ್ ಹಾಳಾತನು ಅಂಚತ್ ಟೈಮ್ ಇಜ್ಜಾನ್ ಕ್ಲೀನ್ ಮಾಡ್ತಾರೆ. ಸೊ ಸೀದಾ ಪೋಯ ಆಯ್ನಂಜಿ ಅವೇ ಪ್ರೋಗ್ರೆಸ್ ರಿಪೋರ್ಟ್ ಸೈನ್ ಪಾಡ್ರೆ ಟೈಮ್. ಓಕೆ, ಇತ್ತೆ ಒಂಚೂರು ಜೆತ್ತದು ನಾನು ಇತ್ತೆ ಎಂಕಲ್ಲ ವಾರ್ಷಿಕೋತ್ಸವದ ಪ್ಯಾಂಪ್ಲೆಟ್ ಕೋಡೆ ಒಂತೆ ಕೊಡಿಗೆ ಪೋತ ಇನಿ ಒಂತೆ ಕೋಡಿಗೆ ಪೋರೆ ಉಂಡು. ಅಂಚ ಅದು ಪಟ್ರೆ ಉಂಡು. 4 ಗಂಟೆ ಮುಟ್ಟ ಜೆಪ್ಪು, 4 ಗಂಟೆ ಮುಟ್ಟ ಹತ್ತು ಮೂಜರೆಗೆ ಜೆಪ್ಪೋಡು. ಮೂಜರೆಗೆ ಎನ್ನೆರಡ ಪಂಡೆ ಬಲ್ಲೆ ಬಂದು. ಸೊ ಐದು ಬೊಕ್ಕ ಬಯ್ಯಾಗಿತ್ತು ಅಡಿಗೆ ಮಲ್ಪರೆ ಪುರ್ಸೊತ್ತಿಜ್ಜಿ ಬಂಡ ಒಂದು. ನಾಟಕ. ಹಾಂ, ನಾಟಕ ಪ್ರಾಕ್ಟೀಸ್ ಇಪ್ಪುಂಡು. ಅಂಚ ಅದು ಅಡಿಗೆ ಮಲ್ಪರೆ ಪುರ್ಸೊತ್ತಿಜ್ಜಿ. ಅಂಚ ಕಾಣನೆ ಮಲ್ತಿಯನ್ ಕೋಡೆಲ್ಲ ಪಾಪ ಪ್ರಾಕ್ಟೀಸ್ ಟೈಮ್ ಎಂಕಲ ಒಂಜಿ ಪ್ರಾಕ್ಟೀಸ್ ಪ್ರಾಕ್ಟೀಸ್ ಮೆಂಬರ್ ಉಲ್ಲೇರ್, ನಾಟಕದ ಮೆಂಬರ್ ಉಲ್ಲೇರತೆ. ಏ ಏ ನಾಟಕದ ಮೆಂಬರ್ ಪಾಪ ಫ್ರೈಡ್ ರೈಸ್ಲ ಕಬಾಬ್ಲ ಕಂದಿತ್ತ. ಇನಿ ತಿಂದು ಬಂಜಿ ಜಜ್ಜೆತ್ತೀನಿ. ಕೋಡ್ಲ ಕಜಿ ಬಿಜ್ಜಿಲ್ಲಲ್ಲ. ಇನಿ ಇತ್ತೆ ಕಜಿಪು ನನ್ನ ಬೈಯಗ್ ಬತ್ತದ ಮಲ್ಗುನೀರು ಬಂದು. ಸೊ ಕಜಿಪು ಮಲ್ತೀಯೆ. ಸೊ ನನ್ನ ಜಿಪ್ಪುಗ ರಾಪ ಬೊಕ್ಕಲತ್ತದ ಆದಮೆ. ಪೇರ್ ತೂಗು. ಪೇರು ಹಾಳತ್ತಂಡು. ಜೆಪ್ಪರ ಪುಜಿ ಸತ್ಯ ನೆಟ್ಟು ಫ್ಯಾನ್ ಪಾಡ್ದಾನು ಅಮ್ಮ ಜೆಪ್ಪರೆ ಪಂಡ ಐನೆಟ್ಟುಂಡು ಜೆಪ್ಪರೆ ಪಂಡ. ಆ ತುಲಿ ನೆತ್ತ ದೊಂಬು ತುಲಿ ಮಿತ್ತು ಗ್ಲಾಸ್ ಉಂಡು ತುಲಿ ಕನ್ನಡಿ. ಆ ಕನ್ನಡಿದ ದೊಂಬು ಉಂಡತಿ ಸೀದಾ ನೆಲಕ್ ಅವು ಬೆಚ್ಚಡು ಅವು. ಯಾನಿಗಿನಿ ಪಾನಿಪುರಿ ಬೋರ್ಡ್ಗೆ ಕೋಡಿನ ಆರ್ಡರ್ ಆತನು. ಪಪ್ಪ ಎಲ್ಲ ಪ್ರೋಗ್ರೆಸ್ ರಿಪೋರ್ಟಿಗೆ ಸೈನ್ ಮಾಡ್ರೆ ಎಂಕೆಲ್ಲ ಏನ್ ಪಾಸ್ ಅಲ್ಲ. ಕಾಡೆ ತಂದಿತ್ತನು ಒಂಚೂರು ಬೇಜಾರಿತ್ತನು. ಮ್ಯಾಥ್ಸ್ಡ್ ಮಾರ್ಕ್ ಕಮ್ಮಿಂದತ್ತು ಒಂದು ಫೇಲ್ ಆಪೆ ಒಂದು ಬೇಜಾರು. ಸೊ ಅಂಚ ಇನಿ ಗಾನಿಗೆ ಪಾನಿಪುರಿ ದೆತ್ತ್ ಕೊರ್ಪು ಅಂತಾರೆ ನಬ್ಬಿ ಗಾನ ಪೊಪ್ಪ ಅತ ಅತಮೆ. ಓಕೆ, ನಾನು ಬೊಕ್ಕದಿಪ್ಪೆ ತರಲ ಬೇಡ ಮಿಕ್ಸ್ ಮಾಡಬೇಕು. ಓಕೆ, ಗಹನಗ್ ಎಕಟ್ ಬಂದಿತ್ತ ಪಾನಿಪುರಿ ತಿಂದ್ರೆ ಉಂಟು ಬಂದೆ. ಸೊ ಅಂಚ ಬೈದೆ ಕುಂದೆ ಬಲಿಗೆ ಸರಿಕುಲ್ಲು ದೊಂಬುಡು ಚೂರು ಪಿರಕುಲ್ಲು. ಬುರ್ಚಿ ಬುರ್ಚಿ. ಹಾಂ, ಅಲ್ಲ. ಹ್ಯಾಪಿ. ಹಾಂ, ಏಪಾ ಹಂಗೆ ಇದು ಮಲ್ಪೊಡ್ಚಿ ಖಾರ ಆಗಲ್ಲದಿಲ್ಲ. ಇತ್ತ ಕರೆ ಬತ್ತಿಜ. ಹಾಂ, ಎಕಡೆ ಒಂಜಿ ಬಾಯಿ ರಡ್ಡು ಬಾಯಿ ಒಣಸ್ತಿನಗ ವಾ ವಾಂಕದೆ ಬಾಡ್ನು ದೇವರೇ. ಒಂದು ಪೂರ ಇಟ್ಟೆ ಆಪುಣ. ಹೌದಾ ಲಾ ಬಂದೆ ನಾಲ ವಾಂಕದಲ್ಲಿ ಇಜ್ಜ ಇಜ್ಜದ ಕಾಸು ಕೊರಿಯರಾ. ಓಕೆ, ಹೆಂಗೆ ಇನ್ವಿಟೇಷನ್ ಪಟ್ರೆ ಹೋಗಲ್ಲ. ಯಾರು ಸ್ಕೂಟಿ ಕೊಟ್ರೆ ಸಾಧ್ಯನೇ ಇಜ್ಜಿ. ಹೆಂಗಾತು ನೋಡುವನ್ನ ಕೊಡ್ಗೆ ಅಪ್ಪ ಎಲ್ಲ ಡ್ರೈವಿಂಗ್ ಅವ್ರನ್ನ ಎನ್ನ ತಿಗಲೆ ಟಕ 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 ಅಂತ. ಏನ ಹಸ್ಬೆಂಡ್ ಏತ್ ವರ್ಷ ಸರ್ವಿಸ್? ಏತ್ ವರ್ಷ ಸರ್ವಿಸ್ ರಿಕ್ಷಾದ? ಏತ 23 ರನ್ನಿಂಗ್, 23 ವರ್ಷದ ಸರ್ವಿಸ್ ಅಂಡಲ್ಲ. ಇಂಕ್ ಬೇರೆ ಗಾಡಿ ಉಂಟಾಗ ಎನ್ನ ಗಂಡ ನೀವಂತ ಈ ರೋಡ್ಗೂ ಗಾಡಿಗೆ ಅಂತ ನೋಡತ್ತ. ಬೇರೆ ಕಾರ್ತಿಕ್ ನೋಡವ ಏಪ ಬರ್ಪಲ್ಲಿಲ್ಲ. ಇಲ್ಲ. ಅಂಚ ಹೋಗಿದ್ದೆ ನನ್ನ ಇನ್ವಿಟೇಷನ್ ಪಟ್ಟಿರ್ಬೋದಲ್ಲ. ಗಂಟೆ ಹತ್ತಿರ 4:09, 3:52 ಕರೆಕ್ಟ್ ಟೈಮ್. ನಾಲ್ಗೆ ಬಿಟ್ಟಿದಾಡ್ರೆ ಮೂರ್ತ ಟೈಮ್ ಕರೆಕ್ಟ್. ನಾಲ್ಕು ಇನ್ವಿಟೇಷನ್ ಕೊಟ್ಟು. ಓಕೆ, ಗಂಟೆ ತನಕ ತಾರೆ ಪೂಜಲ್ ತಾರೆ ಕುಜ್ಜಲ್ ಬರ ತೂನಾಗ ಏತ್ ಗೊತ್ತದೆ. ಹಾಂ, ಗಂಟೆ ಹತ್ತನೇ ಎತ್ತು ಗೊತ್ತುಂಡೆ. ಸೊ ಮರ ಕಾಲು ಕಮ್ಮಿ ಪತ್ತಾಂಡದೆ. ಬೋಡ ಏನಕ್ಕೆ? ಮಲ್ಲಿಗೆ. ಪರಿಮಳ ದೂರ ಬೇರೆ ಬೇರೆ. ದೇವ್ರ ದಿಯರೆ ಒಂದು ಮಲ್ಲಿಗೆ ಹಿಂಗೆ ಸುಂಟಕ ಕೊರ್ನಿ ಅಧ್ಯಕ್ಷರು. ಸೊ ಪಾಪ ಆರು ಕಟ್ಟುದು ಹೆಂಗೋಸ್ಕರ ಮಲ್ಲಿಗೆ ಕೊಡ್ತೀರಿ. ಚೆಂಡುಗ ಒಂಜಿ ಅಟ್ಟಿಗ ಚೆಂಡುಗ ಒಂದು ಸಾರ ತಿರ್ನುದು ಬಂಡೀರು. ಅಟ್ಟಿಗ ಚೆಂಡುಗ. ಅಟ್ಟಿ. ಇದು ಚೆಂಡುಗ ಅಂದೆ. ಅಟ್ಟಿಗೆ ಅಟ್ಟಿ ಚೆಂಡಿ. ಹಾಂ, ಚೆಂಡುಗ ತಟ್ಟಿಗೆ ಒಂದು ಸಾರ ತಿರ್ನುದುಗೆ. ಸೊ ಮೇ ಅದು ಇನ್ನು ಇಚ್ಚನೇನಾ ಹೇಳ್ಪದ್ದಿಲ್ಲಿ ಕೀ ದಿಪ್ಲೆ ಬಹ ಮುಂಜ ಬಡ ಒಂದುಂಡು ಮಾರೆ. ಮೀತಿಲ್ಲೆಜ್ಜಿ ಬಡ ಒಂದೊಂದು ಹೆಂಗ್ ದಾದನ ಸ್ಪೆಷಲ್ ವೈದನ್ಗೆ ಗಹನ್ ಏನ ಏನ ತಿಂದ? ಈ ಏನ ತಿಂದ? ಗಹನ್ ನೂಡಲ್ಸ್ ತಿಂದೆ. ಹೆಂಗ್ ಕಬಾಬ್ ಬೈದನ್ಗೆ. ಎನ್ನ ಫೇವ್ರೇಟ್ ಕಜಿಪುಂಡು ನುಂಗೆಲ್ಲ ಕುಕ್ಕುಲ ಮೆತ್ತ ಮಾರ್ಕ್ಸ್ ಕಾರ್ಡ್ ತೊಗೊಂಡಿಲ್ಲ ಅಲ್ಲನಾ. ಸೊ ನಾನು ಫ್ರೆಶ್ ಅಪ್ ಅದು ಯಾವ? ಊಟ ಮಾಡಬೇಕು. ನೀರೇ ಫ್ರೆಶ್ ಆಗಿ. ಇಂಚಿನ ಮುಸುಂಟ ಆತನ ದೇವ್ರ ಎಂಕ್ಲೇಗ್ ಟೆನ್ಷನ್. ಇನ್ವಿಟೇಷನ್ ಕೊಡ್ದಾತು ನಿಮಗೆ ಅದ ಮನ್ಪು ಒಂದೇ ಮನೆ ವೆಚ್ಚ ಹೆಂಗೆ ಎನ್ನ ಉಂಡು ಮಂಜಲ್ ಮಂಜಲ್ ಆಗ್ತದೆ. ಯಾನೊಂಜಿ ನಿಗ್ಲೇಗ್ ಲಾಯ್ಕದ ಟಿಪ್ಸ್ ಪನ್ಪೆ. ಏನೋ ಗೊತ್ತುನೆ, ಕೂಲಿ ಎಂದು ಏನ ತಿರ್ತದ ಕೂಲಿ ಉಂಡದೆ ಮಂಜಲ್ ಆದಿತ್ತನ. ಮಂಜಲ್ ಪಂಡ ಏತ್ ಏತ್ ಬ್ರಷ್ ಮಲ್ತಂಡಲ್ಲ ಅವು ಪೋಪುಜಿ. ಸೊ ನಿಗ್ಲು ದಾದ ಮಲ್ಪಲೆ ಗೊತ್ತುನೆ, ಯಾನ್ ಅವು ಅವು ಒಂಜಿ ಟಿಪ್ಸ್ ಯಾನ್ ಯೂಸ್ ಮಲ್ಪುನು. ಎನ್ನ ಬ್ರಷ್ ತುಂಡ ನಿಕುಲು ತಿಳಿಪರ್ ಇದೇ ಮಂಜಲ್. ಐಕ್ ದಾದ ಅಲ್ಬಡ್ ಗೊತ್ತನೆ, ಅವ ಕೂಲಿ ಮಂಜಲ್ ಇತ್ತಂಡ ಏತೆಕ್ಕಂಡಲ್ಲ ಪೋಪುಜಿಂದ್. ನಿಕುಲು ತಾರೆ ತಿನ್ನಿಗ್ ಮಂಜಲ್ ಬಾರ್ದು ದಿಕ್ಕಲಿ ಕಾಂಡೆ. ಯಾನ್ ಫಸ್ಟ್ ಏನು ಗೊತ್ತನೆ, ನಮ್ಮ ಕಾಲ್ಗೇಟ್ ದಿಕ್ಕುನು ಐಡ್ದೊಕ ಯಾನ್ ಅವೇ ತಾರದೆಣ್ಣೆ ಕೈಟ್ ಬಾರ್ದು ಅಂತ ಐಕ್ ಒಂಚೂರು ಮಂಜಲ್ ಪಾಡ್ದು ದಿಕ್ಕುಡು. ಅಪಗ ನಮಗೆ ಕೂಲಿ ಉಂಡತೆ ವೈಟ್ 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 ಆಪುಂಡು, ಫ್ರೆಶ್ ಇಪ್ಪುಂಡು ಇಡೀ ದಿನ. ಸೊ ಅಂಚ ಅವಿನ ಟಿಪ್ಸ್ ಯೂಸ್ ಮಲ್ಪಲೆ. ಸೊ ಓಕೆ, ಎಂಕ್ ಒಂಜಿ ಸೆಲ್ಲು ಪೋತುಂಡು. ಸೆಲ್ಲು ಸೆಲ್ಲು ಪಾಡ್ರೆಗ್ಲೆ ನೆನಪೆ ಆಪುಜಿ. ಪಂಡ ಉಂದು ಏನೇ ಇಲ್ಲಗ್ ಬನ್ನಗ ಅವೆ ಈ ಸಾರ ಟೆನ್ಷನ್. ಎಂಕ್ಲೆಗ್ ಒವ್ಲ ನೆನಪಾಪುಜಿ. ಸೆಲ್ಲು ಕನವಡು, ಅವು ಕನವಡು, ಉಂದು ಕನವಡು ಉಂದು. ಬೊಕ್ಕ ಇತ್ತೆ ಎನ್ನ ಹಸ್ಬೆಂಡ್ ಪನ್ಪೆರ್, ನಿಕ್ಕ ಕಬಾಬ್ ಕಂಡಲ ಆಯ್ತು ನೆನಪಾಪುಂಡು ಉಂದು. ಯಾನೆ ಪನ್ಪಿನಿ ಯೋಚನೆ ಮಲ್ತುದು. ಅಂಚ ಅವು ಸೆಲ್ಲು ಉಂತುದು ಒಂಜಿ 4-5 ದಿನ ಆಂಡ ಎಂಕ್ಲ ಟೈಮೇ ಸರಿ ಇಜ್ಜಿ. ಸೊ ಸೆಲ್ಲು ಪಾಡ್ದನಾಗ ಪಾಡ್ಯರ ನನ್ನಲ್ಲ ಟೈಮ್ ಸರಿ ಆಪುಂಡ ತೂಕ. ಓಕೆ, ಇಂದ ವ್ಲಾಗ್ ನಾನು ಏನು ಮಲ್ತುದಿಲ್ಲ ಇನ್ನಿತ ವ್ಲಾಗ್. ಇಷ್ಟ ಲೈಕ್, ಶೇರ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ. ಬಾಯ್. ಬಾಯ್. ನಮಸ್ತೆ. ನಮಸ್ತೆ.